ಸೂರ್ಯ ಚಂದ್ರೆ ಕಾಲ ಮುಟ್ಟ ಕೀರ್ತಿ ವರಿಪಾದು ಮಾಯದ ಸಾಯಗ ಬೆರಿತಾಂಗ ಕೊರ್ಪಿ ಬೂಡುಡು ದೈವ ಗುಂಜಿ ಕಟ್ಟುಗೆ ದೇವರ ಗುಂಜಿ ಪೂಜೆಗೆ ಪಡ್ಡಾಯ್ದ ಚಿಮ್ಮ ಗಾಳಿಗೆ ಮೂಡೈದ ದೈಮರತ ಪೊರ್ಲುಗೆ ಎರುಬೋರಿ ಪೆತ್ತಲೆಗ್ ಅಸಗ್ ಅರ್ಕಂಜಿ ಬಡವುಗು ಬೈತನ್ನುಪ್ಪು ಕೊರ್ದು ಬೊಲ್ಪು ಉದಿಪುನ ದುಂಬುಲಕ್ಕಿನ ತುಳುವೆ ಸ್ವಾಮಿ ಸತ್ಯುಲಿ ಪಂದು ಕಡದಂಜಿ ಜಪ್ಪುವಿಗೆ ಅಂಗು ಆಸೆಗ್ ಉರ್ಪೆಳರಿತ ರುಚಿ ಇಂಕ ಮಾತ್ರ ಗೊತ್ತು ಪಂಡಿ ತುಳುವೆ ದುಂಬುಗು ನುಂಗುವೆ ಬರ್ಸಗು ನನಿಪೆ ಉಲ್ಲಾಸ ಗುಂಜಿ ಕೋರಿದ ಕಟ್ಟ ಕೆಸರ್ದ ಕಂಡಡೊಂಜಿ ಕಂಬುಳ ಆಟಿದ ಊರು ಕಲಿಪಿ ಚೆನ್ನಮಣೆ ಪಾಪ ಕರ್ತದು ಪುಣ್ಯ ಕೊರ್ಪಿ ಅವೇತೋ ಸುದ್ದೆ ಕಡಲ್ದ ಸಂಗಮ ಪಟ್ಟ ಪರಕೆಗೆ ಪುದರೈ ಅವೇತೋ ದೇವೋಳಿಯೋ ದೈವಾಲಯ ಜಾಗೆ ಗುಂಜಿ ಕಾರ್ಣಿಕ ಉಂಡು ನೆಲ ಕುಂಜಿ ಪಾರ್ದನ ಉಂಡುಗೆ ಅಪ್ಪೆ ಮಣ್ಣದ ಕಮ್ಮಿನದ ಪುರ್ಲುನು ಪಂಡಿನಾತು ಮುಗಿಯಂದುಗೆ ಕಮ್ಮಿನ ಗಮ ಸುಂದಿಪ್ಪಡು ಎನ್ನ ತುಳುನಾಡು ಪನ್ಪಿ ಮೋಕೆ ಉಡಲ್ದು ನೆಗೆ ತೊಂದಿಪ್ಪಡು ಜಯತ್ ಜಯತ್ ಜಯ ತುಳುವ ಮಣ್ಣಗೆ ಏಳು ಕಡಲ ಐರಿಡು ಬೆಮ್ಮಿರು ಉದಿಯ ಬೆಂದಿನ ಎನ್ನ ತುಳುವ ನಾಡುಗು.